ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಕಾಣೆ ಕಾಣೆ ಖುಷೀಟ್ ಲಕ್ಕದಿನಿ ನಿದಾಯಕ ಕಾಣೆ ಲಕ್ಕದೊರ ಇಂಚ ಮೊಬೈಲ್ ತೂಯೆ ದಾಯಪಡ ಕೋಡೆ ಪಾಡ್ದಿನ ವೀಡಿಯೋಡು ತದನ ಒಂಜಿ ಹೋಪ್ಸ್ ಕಾಣೆ ಲಕ್ಕದ್ದು 1K ವ್ಯೂಸ್ ಆತುಂಡು ಬಟ್ ಆಲ್ಮೋಸ್ಟ್ 960 ಅಂಚ ಆದಿತ್ತು 1K ಆದೆ ಆಪನ್ ಬರ್ತದ ನಂಬಿಕೆ ಇಂಕ್. ಸೊ 1K ವ್ಯೂಸ್ ಆಪುನತ ಖುಷಿ ಟೇನಿತ ದಿನ ಫುಲ್ ಖುಷಿಟ್ ಸ್ಟಾರ್ಟ್ ಮಾಡ್ತದೆ. ಹ್ಯಾಪಿ ಆಯ್ನ ದಿನ ಮಸ್ತ್ ಖುಷಿ ಆನಿಂಕ್ ಪಂಡ ಇಂಚ ಯಾನ ರಶ್ ಮಾತ ಹೋದು ಒಂಚೂರು ಬಂಗ ವೀಡಿಯೋ ಮಲ್ಪುನತೆ ರಶ್ಡಿ ಜಾತ್ರೆ ಅವಾರ್ಡ್ ಇಂಚ ಮಾತ ಕರಾವಳಿ ಉತ್ಸವ ಅಂಚ ಪೂರ ಪೂನಾಗ ಆ ರಶ್ಡಿ ಯಾನ್ ಮಲ್ಪುನ ವೀಡಿಯೋಸ್ ಅವು ಮಾತ. ಸೊ ಯಾನ್ ಆತ ಬಂಗ ಬತ್ತಿನೇಕ ಬಂಗಡ್ ರೆಕಾರ್ಡ್ ಮಲ್ತದು ಕಷ್ಟ ನಾವು ಕೈ ಮಾತ ಬಚ್ಚುದು ಸತ್ಯ ಅಲ್ಲ ಅಂಚ ಬಂಗಡ್ ರೆಕಾರ್ಡ್ ಮಲ್ತದು ವೀಡಿಯೋನ ಅಪ್ಲೋಡ್ ಮಲ್ತದು ಬೇತೆ ಆ ಬಂಗಗೆ ತಕ್ಕಂತಿನ ಪ್ರತಿಫಲ ದೇವೆ ಕೊಡ್ತೀರಿ ಅಂಚ ಖುಷಿ ಆಡೆಂಕ್ ಮಸ್ತ್ ಹ್ಯಾಪಿ ಅಂತ ಸ್ಟಾರ್ಟ್ ಆಗ್ತದೆ ನಿಂತ ದಿನ ಪ್ರತಿಯೊಂದು ವೀಡಿಯೋಸ್ಲ ಇಂಚನೇ ಬಲ್ಪಡಪ್ಪ ದೇವರಿಗೆ ನೋಡಿ ಅಂಚ ಖುಷಿ ಆಡ್ ಮಾತ್ರ ವೀಡಿಯೋಸ್ಲ ಇಂಚನೇ ತುಲೆ ಬಟ್ ಇನ್ನು ಬ್ಲ್ಯಾಂಕ್ ಅದುಲ್ಲೆ ಮಸ್ತ್ ದಯಪಣ ಇನ್ನು ದಾದ ಅಟ್ಟಿಲ್ ಮಲ್ಪುಡಂದೇ ಚೂರ್ಲ ಗೊತ್ತಾ ಒಂದಿಚ್ಚಿ ಫುಲ್ ಬ್ಲ್ಯಾಂಕ್ ದಿನೋಲ ಎಂಚಿನಪ್ಪ ಮಲ್ಪುನು ಮಾತಿರೆಗ್ಲ ಒಂದುವೇ ಒಂಚಿ ಕ್ವೆಶನ್ ನೀ ಯಾನ್ ಫುಲ್ ಟೋಟಲಿ ಬ್ಲ್ಯಾಂಕ್ ಅದುಲ್ಲೆ ನಾನೆಲ್ಲ ಇಂಕೊಂಚ 10-15 ಮಿನಿಟ್ಸ್ ಬೋರ್ಡು ಡಿಸೈಡ್ ಮಲ್ಪರೆಗೆ ಬೇತೆ ದಾಂಡಲ್ಲ ತಿನ್ನಂದಿನ ಒಂದು ಸ್ಪೆಷಲ್ ರೆಸಿಪಿ ಮಲ್ಪರಿದ್ದ ಒಂಚು ಇಂಟ್ರೆಸ್ಟ್ ಬರ್ತದೆ ಬಟ್ ಯಾ ನೋಡ್ತೇ ತಿನ್ನೋಡಾವು ಅಂಚ ಗೊತ್ತು ಚಿತ್ತೋಡು ದಾದ ಮಲ್ಪುನು ದಾದ ಫುಲ್ ಟೋಟಲಿ ಬ್ಲ್ಯಾಂಕ್ ಅಂತೂ ಕೈನಿಕ ಅಟಿಲ್ದಾಗ ಅಚ್ಚನೆ ಏನಿತ್ತು ವೀಡಿಯೋಲ ಎಂಚ ಹೋಗು ನಂಗೆ ಗೊತ್ತು ಜಿ ಪಿದಾಯ್ ಹೋದು ವೀಡಿಯೋ ಮಲ್ಪರೆ ಎಂಕಲ ಖುಷಿ ಆಪ ನೀವು ತೂಪರ್ ಬಂದ್ರೆ ಖುಷಿ ಆಯ್ನಾತು ಜಾಸ್ತಿ ರೆಕಾರ್ಡ್ ಮಲ್ತದ್ದು ಬಟ್ ದಿನೋಲ ಪಿದಾಯ್ ಹೋದೆ ಸಾಧ್ಯ ಇಚ್ಚತ್ತ ಕೂಡ ಆ್ಯಕ್ಚುಲಿ ಭಯ ಪಿದಾಯಿ ವ್ಲಾಗ್ ಶೇರ್ ಮಲ್ತದೆ ಬಟ್ ಕೆಲವೊಂದು ವಿಷಯನೂ ಶೇರ್ ಮಲ್ಪರಿಗ ಪುಜಿ ಅಂಚ ದೂರ ಪೋಯೆ ಎಂದು ಪಂತುಜಿ ಕೋಡೆದ ವ್ಲಾಗ್ ಕೋಡೆದ ಪಂಡ ಐ ಮೀನ್ ಲಾಸ್ಟ್ ವ್ಲಾಗ್ ಏನೇಪ ಅಪ್ಲೋಡ್ ಮಲ್ತುದ್ರೆ ನೆಂಕೆ ಗೊತ್ತು ಪುಜಿ ಓಕೆ ನೀವು ಹೆಸರಿನ ವೀಡಿಯೋ ಶುರು ಮಲ್ಪುಗ ತೂಕ ಎಂಚ ಹೋಗ್ತು ನಾನು ಗೊತ್ತುಂಡೆ ಒಂದು ಬಾಯ್ ಕ್ಯಾ ಹೋ ರಹಾ ಹೈ ಮೇರೆ ಸಾಥ್ ಒಂದು ಪನೋಚಿ ಬಿಡು ಪನೋಚಿ ಈ ಪನೋಡ್ ಅಂದಿಚ್ಚಿದಲ್ಲ ಮುಲ್ಪ ಓ ಮೈ ಗಾಡ್ ಗ್ರೌಂಡೆಡ್ ಒಂದು ಗ್ರೌಂಡೆಡ್ ದಾದ ಲಾಗ ಪಾಡೊಂದಿತ್ತನ ಒಂದು ದಾದ ಗೊತ್ತುಂಡೆ ಗ್ರೌಂಡೆಡ್ ದಾದ ಮಣ್ಣಿತ್ತುಂಡು ಕಲ್ಲಿತ್ತುಂಡು ಆತೆ ಬೇತೆ ದಾಲ ಇತ್ತು ಜಿ ಜನಕುಲು ಇತ್ತೇರು ಬೊಕ ಐಡ್ದು ಮಲ್ಲ ವಿಷಯದಾದ ಪಂಡ ಈ ಇತ್ತ ಒಕ್ಕಡೆ ಬೊಟ್ಟೋಚಿ ತನೀಶ್ ಒಂದು ಖಾಲಿ ಗ್ರೌಂಡ್ ಅವು ಮುಲ್ಪ ನಾಯಿ ಉಂಡತ್ತೆ ಒಲ್ಪ ನಮ್ಮ ನಾಯಿ ಮುಲ್ಪ ಗ್ರೌಂಡ್ ಒಂದು ಇಂಚ ಬಾಯ್ ಗ್ರೌಂಡ್ ಇಂಚ ಅವು ತಿರ್ಗೊಂದಿತ್ತುಂಡವೆ ಬೊಕ್ಕ ಸೀನ್ ಟು ಸೀನ್ ಪನೋಡ್ ಅಂದಿಚ್ಚಿ ತಿರ್ಗೊಂದು ಪುನಃ ದಾದ ಅನ್ಪಂಡ ಮೇಲೆ ಒಂದು ಅಂಕಲ್ ಬತ್ತೇರಾವೆ ಓ ಅಂಕಲ್ ಬಾಲೆ ಫಸ್ಟಿಗೆ ಹೊರ ಮರದೊಂದು ದಾದೆ ಬತ್ತದು ಅಂಕಲ್ ಆರತಿಗೆ ಪೋಂದಿತ್ತೇರು ನಮ್ಮ ನಾಯಿ ದೂರ ನಮ್ಮೊಟ್ಟಿಗೆ ಇರ್ತೇನೆ ಒಂಚೂರು ದೂರನೇ ಇರ್ತೇರಾರು ಬೊಕ್ಕ ದಾದೆ ತಿರ್ಗೊಂದಿತ್ತಡವೆ ಆಯ್ತಾತಿಗೆ ಆರು ನೋ ಅಂತೀರಾವೆ ಒಂದು ದಾದ ಒಂದು ಸತ್ಯನ ನಿನ್ನ ಓವರ ಅಂತೆ ದಾಡಕೆಲ್ಲೆ ಓಕೆ ಬಾಸ್ ಅನ್ಪನ್ನೊಂದು ಮೇರಿ ಕಳ್ಕೊಂಡು ನಾಯಿ ನಮ್ಮೊಟ್ಟಿಗೇನು ಉಂಡು ಓಕೆ ಅಂತ ಹೇಳ್ತಿ ಕೂಡಲೇ ನಿನ್ನ ಜೋಕ್ ಹಿಟ್ಟಣೊಂದು ಓವರ್ ಇಟ್ಪನ್ వచ్చి ಸೀದಪ್ಪ ಆತ ಬೊಕ್ಕ ತೂ ಒಂದುಳ್ಳೆ ಮೇರ್ದಾದೆ ಕಲ್ಕೊಂಡುಳ್ಳೆ ರಂದು ಅಂದ ಪೂನಾಗ ನಮ್ಮ ನಾಯಿ ನಮ್ಮೊಟ್ಟಿಗೇನು ಉಂಡು ಮೇರೆ ಐದು ನಾಯಿ ಐತ್ ಆರ್ನ ಕೈತಲ್ ದುಮ್ ಬರ್ಪುನೇ ಇರ್ದು ಇಂಚ ಕಲ್ಕೊಂಡುಳ್ಳೆ ಬಾಸ್ ಅಂತ ಒಂದು ದಾದ ಅಂಡು ಉಂದೆ ನೀನು ಲೆತ್ತೊಂದುಳ್ಳರ ಅಂದು ಐಕೆ ಪೋಯ್ ನಾವೇ ಕೈತಲು ಕೈತಲ್ ಪೂರಿ ಕೈತಲ್ ಪೋಯ್ ಬೊಕ್ಕ ಕಲ್ಕದ್ ಬಲ್ತೊಂದು ಅರ್ಧ ಫುಲ್ ಕಲ್ಕೊಂದು ಉಳ್ಳೇರು
ಕಾದಂಡು ಉಂದೆ ನಿನ್ಗೊಬ್ಬ ಒಂದುಲ್ಲೇರ ಒಂದು ಪಿರ ಚೋರು ಒಂದು ಕಳ್ಕೊಂದುಲ್ಲೇರಾವೆ ಡಾಡ ಖುಷಿ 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 ಯಾನ ಆಯ್ತ ಪಿರ ಬಂತೊಂದುಲ್ಲ ಅಮ್ಮ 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 ಅಲ್ಪ ಒಂಥರ ಆತಿಜೆ ಕಾತೆಲ್ ತೊಂದಿತ್ತ ಅಂಚಾರ್ ಕಲ್ಕೊಂದುಲ್ಲೇರಾವೆ ಅವಾಗ ಪೋದು ಪತ್ತದು ಕಣ ಒಂದು ಉಳ್ಳತೆ ಆರ್ ಓಟ್ ಮ್ಯಾನ್ ಅನ್ಪನ ಒಂದುಲ್ಲೇರು I'm like this only man. No man pantod. Irav barpuneer dumbe kalkunda avukau dada anpunandu. Arine? Uncha ante. 8th college popuna annana. Ha? Idu onchur malla nengu. 8th malla. Irpod kellera. 8th malla. ಅಕ್ಕಲ್ ವಾಕಿಂಗ್ ಹೋದ್ ಬರ್ತಿರುತ್ತೆ ಅಂಚ ಆತ ಬೊಕ್ಕ ಮೇರ್ ಸ್ಟೋರಿ ದೇ ಫಸ್ಟ್ ದೀಪ ಪತ್ತ ದಿನ ತೂಯರಾ ಉಂದಾಯೆ ತೊಚ್ಪಾಯಿನಿ ಪಂಡ ಇನಿ ದೀಪ ಪತ್ತಾದಿ ಜ್ಞಾನತ್ ಯಾನ್ ಕರೆಕ್ಟ್ ದಿ ಹೈಟದಿಂದ ತೋಜ್ವೇನಾ ಅಂತ ಕೈ ಬಚ್ಚುನ್ ಮಾತ್ರ ಇನಿ ದೀಪ ಪತ್ತಾದಿ ಜ್ಞಾನತ್ ತನೀಶ್ ಓ ಮೈ ಗುಡ್ನೆಸ್ ಲುಕ್ ಎಟ್ ದಿಸ್ ಓ ಪೂರ ಮ್ಯಾಚ್ ಬಾಕ್ಸ್ ಒಂಜಿ ಕಡೆ ಒಂದು ದೀಪಲು ಪೊಸಿಷನ್ ಡಿಜ್ಜಿ ಬೊಕ್ಕ ಪೂರ ಅಂಚಿಂಚಿ ಮಲ್ತದೆ ಯಾನು ದಾದೆ ಗೊತ್ತುಂಡೆ ಬಾಕಿಲ್ ಪಾಡ್ಗ ದೀಪ ಆಯ್ಡ ಒಂದು ಲೈಟ್ ಪಾಡ್ಗ ಎಲ್ಲೋ ಕಲರ್ದ ದೀಪ ಹೊರರ ನಮ್ಮ ಜೋಕುಲ್ಡ ಪತ್ತಾರೆ ಪನೋಡ ಆಪುಂಡು ಈಜಿನ ಮಲ್ಲೈ ಬೊಕ್ಕ ಕಲಿಗೆ ಎಣ್ಣೆ ಎಂಚ ಮೈಪುನು ಬತ್ತಿ ಎಂಚ ದೀಪುನು ದೀಪ ಎಂಚ ಪತ್ತ ದಾದ ಗೊತ್ತಿಪ್ಪುಚಿ ಮಲ್ಲೈ ಬೊಕ್ಕ ಗೊತ್ತಾವಡತ್ತೆ ಅದಕ್ಕೋಸ್ಕರ ಹೊರೋರ ಯಾನಿ ಮೇಡ ಪಂತೆ ದೀಪ ಪತ್ತಾವು ಬಾಲೆ ಅಂದು ಓ ಮೈ ಗಾಡ್ ಎಣ್ಣೆ ಮಾತ್ರ ಚಲ್ಲದೆ ಬೇಲೆ ಜಾಸ್ತಿ ಉಂಟು ಯಾನಿತೆ ಅವು ಕ್ಲೀನ್ಲ ಮನ್ಪೋಡು ಪಂಡ ಆಯ್ಗ ದೀಪ ಪತ್ತಾವೆ ಬಟ್ ಏತು ಪಂಡಲ ಅವು ಎಣ್ಣೆದ ಕ್ಯಾನ್ ಆಯ್ತು ದುನ್ನ ಆಪುನತೆ ಮೈಪುನಗ ಒಂಚೂರು ಚಲ್ಲುಂಡು ಯಾನಿತೆ ಕ್ಲೀನ್ ಮಲ್ಪೋಡು ಮಾತ ಸರಿ ಆತಜ್ಜಿ ಅಲ್ಪ ಮಾತ್ರ ಶೋಕ್ ದೀತೆ ಪಿದಾಯಿ ತುಳಸಿಗೆ ಮಾತ್ರ ಮೂಲ ಒಂಚೂರು ಫುಲ್ ಗಜಿ ಬಿಜಿ ಆತನು ದಿಪ್ಪಿದ ಏನು ಸರಿ ಮಲ್ಪೋಡತ್ತ ಎಣ್ಣೆ ಚಲ್ಲದೆ ಸರಿ ಚಲ್ಲದೆ ಅವೇ ಕೈ ಬೇನೆ ಆಪುನು ಸತ್ಯ ಪಣ ಹಿಂಗೆ ಲೆಫ್ಟ್ ಹ್ಯಾಂಡೆಡ್ ವ್ಲಾಗ್ ಮಲ್ತದ ಅಭ್ಯಾಸ ಇಜ್ಜಿ ರೈಟ್ ಹ್ಯಾಂಡ್ ಅಭ್ಯಾಸ ಆದಿತ್ತು ಮತ್ತೆ ಲೆಫ್ಟ್ ಪತ್ತದ ಬ್ಯಾಕ್ ಕ್ಯಾಮರಾ ಆತ ಐಗೋಸ್ಕರ ಅಂಚ ತನಿಷ್ನ ವೀಡಿಯೋ ತೂಯರ್ ಅವ ಯಾನ್ ಗೊತ್ತಿಜ್ಜಂದೆ ಐ ಕಾಂಟ್ ಡೂ ದಿಸ್ ಇಂಕ ಅವಂದಿಜ್ಜಿ ಕೈ ಮಸ್ತ್ ಬೇನೆ ಆಪುಂಡು ಅವು ಲೆಫ್ಟ್ ಹ್ಯಾಂಡೆಡ್ ನಮ್ಮ ಕಿಚನಿಗೆ ಬರ್ತದ ಮುಂದೆ ಪಾತಿರ್ಗ ಅಯ್ಯೋ ಅಂಚ ತನಿಷಿಗೆ ಗೊತ್ತಿಜಂದೆ ರೆಕಾರ್ಡ್ ಮಲ್ತಿದ್ದಿನ ವಿಡಿಯೋ ಈಗ ಸತ್ಯ ಗೊತ್ತಿಜಿ ಗೊತ್ತಾಡತ್ತೆ ಡಿಲೀಟ್ ಮಲ್ಪೆ ಬಟ್ ಆಯ್ ಪಾತಿರ್ದಾಗ ಸಡನ್ ಅದಕ್ಕೆ ರೆಕಾರ್ಡ್ ಮಲ್ಪಗೊಂಡು ಮಲ್ಲ ಬುಕ್ಕ ಪೂರ ತೂವರೆ ಇಂಚಿನ ವೀಡಿಯೋಸ್ ಮಸ್ತ್ ಖುಷಿ ಆಪುನ ಅದಕ್ಕೋಸ್ಕರ ಮೆಲ್ಲ ರೆಕಾರ್ಡ್ ಮಲ್ತೆ ಅಂಚ ಕತೆ ಬೊಕ್ಕ ಐತೆ ನನ್ನ ಒಂತೆ ಪುರ್ತುಡೆ ಆಗ ಓದಾರೆ ಕುಲ್ಲಾರೆ ಉಂಡು ಆಯ್ಪಣ ಎಕ್ಸಾಮ್ ಆತೆ ಅಬ್ಬೋ ಮಸ್ತು ಬೇನೆ ಆಪುಡು ಲೆಫ್ಟ್ ಹ್ಯಾಂಡೆಡ್ ಮಸ್ತು ಬೇನೆ ಆಪುಡು ನಾನು ಟ್ರೈಪೋಡ್ ಯೂಸ್ ಮಲ್ಪೋಡೆ ಆಪುನ ಅಂದ ಅಭ್ಯಾಸ ಇಜ್ಜತೆ ಅದಕ್ಕೋಸ್ಕರ ಸತ್ಯ ಉಂಡೋದನ್ನ ಪತ್ತಿಲೆ ಓಕೆ ಎನಿವೇಸ್ ನಾನು ದೇವ್ರನ್ನ ಕೊನೆ ಕ್ಲೀನ್ ಮಲ್ಪೈತೆ ಬೊಕ್ಕ ಒಂಚೂರು ಟಿ ವಿ ತೂಪೆ ಬೊಕ್ಕ ತನಿಷಿಗೆ ಪಿರ ಓದಾರೆ ಕುಲ್ಲರೆ ಉಂಡು ಪಾಪ ಟೈಮ್ ಇಜ್ಜಿ ಜೋಕ್ಲೆಗ್ ಕಾಣ ಪೂರ ಶಾಲೆ ಇಡುತ್ತೇವೆ ಬೊಕ್ಕ ನಾನು ಟ್ಯೂಷನ್ಗೆಲ್ಲ ಪಡ್ದೆ ವಾಯ್ ಬೊಕ್ಕ ಇಲ್ಲಡ್ಲ ಬತ್ತು ಓದಾರೆ ಉಂಡು ತೂವರೆ ಬೇಜಾರಾಪುಡು ಮಾತ್ರ ಜೋಕುಲು ಓದೋಡೆ ದಾಲ ಮಲ್ಪರೆ ಬೇತೆ ದಾಲ ಆಪ್ಷನ್ ಇಜ್ಜಿ ಜೋಕುಲು ಕಲ್ತು ನಾನೈತೆ ಫ್ಯೂಚರ್ ಲೈಕ್ ಡೆಪ್ಪುನು ಬೇಜಾರಾಪುನು ಅವೇ ನಾನು ಎಕ್ಸಾಮ್ ಮುಗಿಯೋಣ ಕಾತೊಂದುಲ್ಲೆ ಐಗ್ಲ ಬನ್ನೋದಿಲ್ಲ ಒಂಜಿ ಜಾಸ್ತಿ ಪಂಡ 1.5 months 2 months ಕಲ್ತು ಬಿಡು ಬಲೆ ಎಡ್ಡೆ ಅಬ್ಬೆ ಪ್ರಾಕ್ಟೀಸ್ ಮಲ್ಪು ಎಡ್ಡೆ ಕಲ್ಪು ಬೊಕ 2.5 months ನಿಕ್ ಹಾಲಿಡೇ ಉಂಡು ಮಜ್ಜಾ ಮಲ್ಪೊಲಿ ಏತು ಬೊರ್ತುಗ್ಲ ಜೆಪ್ಪೊಲಿ ಲಕ್ಕೊಲಿ ಗೊಬ್ಬೊಲಿ ಅಂದ ಅವೇ ಆಸಿಡಾಯಿ ಬೇಗ ಬೇಗ ಕಲ್ತೊಂದುಲ್ಲೆ ದಾಲೆ ಮನ್ಪರೆ ಆಪುಜಿ ದಾಲೆ ಇಜ್ಜಿ ಕಿಚನ್ ಒಂದು ಜಾತಿ ಬೇಲೆ ಉಂಡು ಇನಿ ತನಿಷ್ ಸ್ಯಾಂಡ್ವಿಚ್ ಬೋರ್ಡನ್ನು ಡಿಮ್ಯಾಂಡ್ ಮಲ್ತಿದೆ ಇಜ್ಜಿ ನಾನು ರಾತ್ರಿ ಯೂಶಲಿ ಬೇತೆ ದಾದಾಂಡಲ ವೆರೈಟಿ ಮಲ್ತೊಂದುಪ್ಪೆ ಎಂಕಲ್ ಹಾಯಗ್ಲ ಮಸ್ತ್ ದಿನ ಪಂಡ ಕೆಲವು ತಿಂಗಳೇ ಆಯ್ತಂಡು ನಾನು ರಾತ್ರಿ ದಾಲೆ ಸ್ಪೆಷಲ್ ಮಲ್ಪಂದೆ ಸೊ ಇನಿ ಸ್ಯಾಂಡ್ವಿಚ್ ಬೋರ್ಡ್ ಬಂತೆ ಮೋರುಪ್ಪೋದು ಬ್ರೆಡ್ ಎಗ್ ಮಾತ ಕಂತದ್ದು ಸ್ಯಾಂಡ್ವಿಚ್ ಮಲ್ತು ತಿನ್ನೋಡು ದೊಡ್ಡ ನಡೆಪೋದಿತ್ತೆ ಮತ್ತೆ ಓಕೆ ಪೊಕ್ಕ ಪಾತಿರ್ರೆ ಗುಡ್ ಮಾರ್ನಿಂಗ್ ಮಾತಿರಿಗ್ಲ ಒಂದು ನೆಕ್ಸ್ಟ್ ಡೇ ಕೊಡೆ ರಾತ್ರಿ ಅನ್ಬೊಕ್ಕ ಪಾತೆರವೇ ಪಂಡದು ನಿಕಲ್ಡ ಪಾತೆರ ದಿನ ನೆಂಜಿದಾಯ್ ಪಂಡ ಕಿಚನ್ ಡೇ ಬ್ಯುಸಿ ಆದಿತ್ತೆ ಬೊಕ್ಕ ಟಯರ್ಡ್ಲ ಆಂಡು ತುಕ ಎಲ್ಲೆ ಕಾಂಡೆ ಪಾತೆರ್ಗ ಅಂದೆನೆ ಪಂಡ ಎಂಡ್ ಮಲ್ಪೊಡತ್ತೆ ಸರಿ ಎಂಡ್ ಮಲ್ಪಿಜ್ಜಿನ ಹೆಂಗೆ ಸಮಾಧಾನ ಆಪುಜೆ ನಾ ವೀಡಿಯೋ ಸ್ಟಾರ್ಟಿಂಗ್ಲ ನೀಟಾಗಿ ಸ್ಟಾರ್ಟ್ ಆವಡು ಎಂಡ್ ಆಂಡು ಅಂದು ಗೊತ್ತಾವಡು ಕೆಲವು ವೀಡಿಯೋಸ್ ಎಂಚ ಶುರು ಆಂಡು ಎಂಚ ಎಂಡ್ ಆಂಡು ಅಂದೇ ಗೊತ್ತಾಪುಜಿ ಹೆಂಗೆ ಕಂಚ ಇಷ್ಟ ಇಜ್ಜಿ ನೀಟಾಗಿ ಉಪ್ಪೋಡು
ಅಂಚ ಐತೆ ಹೆಂಗೆ ಮಲ್ಪರೆಗೋಸ್ಕರ ಐತೆ ಕಾಡೆ ಪಾತೆರೊಂದು ಉಪ್ಪುನು ಓಕೆನಾ ಕುಜಲ್ದ ಕ್ಲಿಪ್ ಜಾರ್ದು ನಾವೇ ಪಾಡರೆನ ಕೈ ನರಕ್ಕ ಉಂಡು ಪಂಡ ತಿಂಡಿ ಐನಿ ಮಾತ್ರ ಇನಿ ಬ್ರೇಕ್ಫಾಸ್ಟ್ಗೆ ತಿಂಡಿ ದೋಸೆ ಬೊಕ್ಕ ಚಟ್ನಿ ಕಾಫಿ ಪರಿಯೆ ನನೈತೆ ಶುರು ಪತ್ಪೆ ಉಂಡು ಪತ್ಪೆ ಸೊಪ್ಪು ದೆತ್ತದು ಒಂಜಿ ಎಡ್ಡೆ ಕಜಿಪು ಮಲ್ಪೊಡು ಶುರು ಮಲ್ಪೊಡು ನನ್ನ ಬೇಲೆ ಸೊ ಆತ ಏನಿಕ ವಿಡಿಯೋ ಇಷ್ಟ ಆಗುತ್ತಿನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಇರೋದಕ್ಕೆ ವ್ಯಾನಾತ್ ಬೇಗ ಬಕ್ಕೊಂಜಿ ಪುಸ್ತಕ ವೀಡಿಯೋ ಲಾಟ್ಸ್ ಆಫ್ ಲವ್ ಬಾಯ್